ಯಾನ್ ನಿಕಲ್ ನಮ್ಮ ಮಕ್ಕದ ಅಶ್ವಿನ್ ಕಯ್ಯ. ಯಾನ್ ಇತ್ತೆ ಮುಲ್ಪ ಕಾರ್ ಸೆಟ್ ಕಾಲೇಜ್ ಉಳ್ಳೆ ನೈಟ್ ಐತೆ. ಮುಲ್ಪ ಪ್ರವೀಣ ನಕಲು ಉಳ್ಳೇರು. ನಮ್ಮ ಇತ್ತೆ ಕುದ್ರೋಳಿಗೆ ಹೋಪಿನಿ. ಕುದ್ರೋಳ್ಡು ಇನಿ ಲಾಸ್ಟ್ ಜಾತ್ರೆ ಆತ. ಅಲ್ಪ ಇನಿ ಗಮ್ಮತ್ತ ಮಲ್ಪೋಡು. ಜನ ಉಳ್ಳೇರು, ನಾಲೈದು ಜನ ಉಳ್ಳೇರು. ನಮ್ಮ ಜೂನಿಯರ್ ನಕಲು ರಡ್ಡ್ ಜನ ಉಳ್ಳೇರು. ಇಂಟ್ರೊಡಕ್ಷನ್ ಬೋಡ ಪುದರಿಂಚ? ಸುಮಂತ್. ಸುಮಂತ್. ಪಪ್ಪನದರ ಕೃಷ್ಣನಿ. ಅವಡ್ಚಿ ತಿಂಡಿಯ. ಓಕೆ, ಮಾಡಿದ ಒಜ್ಜಿ ಲೈಟ್ ದಾಟಿಗೆ ಬರ್ಪೆ. ಇತ್ತು ದಾದ ಬಂಡ ನಮ್ಮ 5 ಗಂಟೆಗೆ ಇದು ಅರ್ಧ ತಿರ್ಗ ತಿರ್ಗದ ಬಂಡಾಗ ಒಂಚೂರು ಲೇಟ್ ಆಂಡ್. ಇತ್ತೆ ಏಳು ಏಳರ ಕರಿಂಡು. ನಾನು ಇತ್ತೆ ಪೋಪಿನ್ ಪೋಪಿನ್ನ ಅಗಲು ಬಬ್ಬೆ ಮಾಡೊಂದು ಉಳ್ಳೇರು. ಓಕೆ, ನಮ್ಮ ಇತ್ತೆ ಸೀದಾ ಬಲ್ತೊಂದು ಪೋಪಿನಿ. ಮುಲ್ಪ ಪಾರ್ಕ್ ಮಲ್ತದೆ ದಾಯಪಂಡ ಆಟೆಗ್ ಕೊಂಡೊಂಡ ಬೊಕ್ಕ ಲೇಟ್ ಅವು. ದಾಯಪಂಡ ಫುಲ್ ಬ್ಲಾಕ್ ಉಂಡತ, ಅಂಚದು ನಡ್ತೊಂದು ಪೋಪಿನಿ. ಜನ ಬರೋದುಂಡು ಮುಲ್ಪರ್ದು. ಎನ್ನ ಮೋನೆನೆ ತೋಜ್ಜತ. ಕಾರ್ ಸೀಟ್ ಉಳ್ಳ, ಕಾರ್ ಸೀಟ್ ಮುಲ್ಪಲ ಜಾತ್ರೆ ಉಂಡು. ದಾಯಪಂಡ ಮುಲ್ಪಲ ಅಂಚನೆ ಅದ. ರೈನಾ, ಮಸ್ತ್ ದಿನ ಉಂಡತ ವ್ಲಾಗ್ ಬರಂತೆ. ಮಿಸ್ ಮಾಡ್ತಾರೆ ನಮ್ಮ ವ್ಲಾಗ್. ಭಯಂಕರ ಮಿಸ್. ನಮ್ಮ ಜೂನಿಯರ್ಸ್ ಯಾಕಡೆ ಬಂಡತ, ರಡ್ಡ್ ಜನ ಬೈದರು ಹೊಸ ಜನಕ್ಲು ವ್ಲಾಗ್. ಯೂಟ್ಯೂಬ್. ಅಯ್ಯೇ ಶಿವ, ನಿಗ್ಲೆ ಗೊತ್ತಿಪ್ಪು, ಲಾಸ್ಟ್ ಟೈಮ್ ಬೈದೆ ವ್ಲಾಗ್ ಮುಲ್ಪರ್ದು ನಡ್ತು. ದಾದ ವಾರ್ನ್ ಮರ ಎಂತ ನೆಂಚನೆ ತುಂಬ ಪೋಂದಿತ್ತ. ಈ ಕಾರ್ ಸೀಟ್ ಈ ಗಲ್ಲಿಡ ಅದು ಗಲ್ಲಿ ಹತ್ತು ರೋಡ್ ಅದು ಇತ್ತೆಲ್ಲ ಅಂಚನೆ ಬೋಪಿನಿ. ಒಂಜಿ ಮಜನೆ ಬೇತಾತ. ದುಂಬುದ ಮತ ಕೆಲವು ನೆನಪಾಪುಂಡು. ಬೊಕ್ಕ ಇನ್ನು ಜನ ಕಮ್ಮಿ, ದುಂಬಾಂಡ ಜನ ಮಸ್ತ್ ಇತ್ತ. ಮುಲ್ಪ ಒಂಜಿ ವಿಶೇಷದ ಬದಾದ ಬಂಡ ಮಾತೆರ್ಲ ವೈಟ್ ಡ್ರೆಸ್ ಬೈದ. ಮಾತೆರ್ಲ ಬಂಡ ನಮ್ಮ ನಾಲ್ ಜನ ಮಾತ್ರ. ಎಂಕ್ಲೆ ಜೂನಿಯರ್ಸ್ ಬೇತೆ ಕಲರ್ ಪಾಡ್ತೇರು. ನಮ್ಮೊಂಜಿ ಡಿಸ್ಕಷನ್ ಮಲ್ತ್ ಬತ್ತಿನತ್ತು ಆಂಡ್ಲ ವೈಟ್ ವೈಟ್ ಅದು ಬೈದ. ಅವು ಒಂಜಿ ದಾದನ ಚಾನ್ಸ್. ನನ್ನ ಮುಲ್ಪಾಡ್ದು ನಡ್ತೊಂದು ಬೋರ್ಡ್ ಅತ ಬತ್ತಿನ ಮಾತ ತೆಡಿಲ್ಸಿಡ. ಅಯ್ಯಣ್ಣ ಡ್ರೆಸ್ the photo ಎತ್ತೊಂದು ಉಂಡೆ. ತೆಡಿಲ್ಸ್ ಉಂಡತ, ತೆಡಿಲ್ಸದ್ದು ತೆಡಿಲ್ ಉಂಟು. ಹಾಂ, ನಾವು ಬಸ್ ಇಟ್ಟು ಪೋಳಿ ತಿಂಡಿಯ. ಏ ಪ್ರವೀಣ, ನಾವು ಬಸ್ ಇಟ್ಟು ಪೋಳಿ ತಿಂಡಿಯ, ಬಸ್ ಇಟ್ಟು ಪೋಳಿ ತಿಂಡಿ. 20 ರೂಪಾಯಿ ಮಲ್ಲೇಜಿ ಮುಲ್ಪನೆ ಆತ. 5 ರೂಪಾಯಿದ ಸಾದಿ, 20 ರೂಪಾಯಿಗೆ ಒಂದು ಸಲ ಒಂದು. ನಮ್ಮ ಇತ್ತೆ ನಡ್ತೊಂದು ಬರ್ತದೆ. ಬಿ ಎಮ್ ಸ್ಕೂಲ್ ದಾಡಿಗತ್ತಿಯ ಮುಲ್ಪ ಉಂಡು. ನಲ್ಲ ಉಂಡು ಪೋಯರೆ. ನಡ್ತು ನಡ್ತು ಟಯರ್ಡ್ ಆಪುಂಡು ಅದು ಅಡಿಗತ್ನಾಗ. ಇತ್ತೆ ದೊಂಬಿಜ್ಜಿ ದಾದನ ಬಾಗಿ ನೈಟ್ ಆತ. ಡೀಸೆಂಟ್ ಡೀಸೆಂಟ್. ಅಯ್ಯ, ಡೀಸೆಂಟ್ ಬಂದ ಏನಾರು ನಂಬೋಡೆ ಬತ್ತ. ಆಂಡ ಶಾಸ್ತ ಮಿಸ್ ಆಯ, ಒಲ್ಪ ಮಿಸ್ ಆಯ ಬಂದು ಗೊತ್ತುಜ್ಜಿ. ನಾನೈತೆ ನಾಡೊಂದು ಬೋರ್ಡ್ ಅವ ಅತ್ತಿಯ. ಅಯ್ಯ, ನಾಡೊಂದು ಬೋರ್ಡ್ ಅವ ಅದು. ಒಂಜಾಯ ಓಂಗೆರ ಪೋಯಿನ ಅದಿಪ್ಪೊಡು. ಹಾ, ಬತ್ತೆ ಓಂಗುದು ಮತ್ತೆ ಲೇಟ್ ಅದು. ದಾದ ಮಾರೆ ಬರೋಡಿಯ ಬೇಗ ಫೋಟೋಣ ಏರ್ನ. ಹಾ, ಅದಿಪ್ಪು ಪುದರ್ವ ನಡಿಸಿ ಏರ್ನಲ್ಲ. ಭಯಂಕರ ರಶ್ ಉಂಡು. ಆಮೇಲೆ ಆಟಗೆ ಎತ್ತಿ ಬಕ್ಕ ಬ್ಲಾಗ್ ಕಂಟಿನ್ಯೂ ಮಾಡ್ಬೇಕ. ನಮ್ಮ ಶಾಸ್ತ್ರಿಯ ಕ್ಯಾಮರಾ ಫೋಟೋ ಎತ್ತೊಂದು, ಮೊಬೈಲ್ ಫೋಟೋ ಎತ್ತೋದಿಲ್ಲ. ಅಣ್ಣ ಸ್ನ್ಯಾಪ್ ವಾಡುನ ಮೆನ್ಷನ್ ಮಲ್ಪೆನ ಗೊತ್ತಜ್ಜಿ ಸ್ಟೋರಿ ಅದು. ತೂಕ ಮಾತ ಫೋನ್ದುಲ್ಲೇರು. ಅಣ್ಣ, ಆಟೆಗೆ ಯಾಪ ಎತ್ತುನ್ನ ಆಡೋ ಒಂದು ಒಪ್ಪಿನ ನಮ್ಮ. ಹಾಂ, ಅದು ಅದು ಓಟೆಗೆಲ್ಲ ಒಪ್ಪುಜೆ ಮಲ್ಲ ಜವಾನೆ ದಾದಂದು. ಈ ಕಂಜೂಸ ಮಾರೆ, 10 ರೂಪಾಯಿಗಳ ಅರಂಜು ಆತ. ಆ G G G, ಬಡ್ಚಿ ಬಡ್ಚಿ ಬಡ್ಚಿ. ಎರಡು ಬೊಕ್ಕಡೆ ಬಂಡಿನ ಮಾರೆ ಬೆಕ್ಕಲ್ಟ ಬಂಡ ಒಂದು ಫುಲ್ ನಷ್ಟ ಆಗೋಯ್ತು ಬಂಡ. ಮುಲ್ಪನೆ ಮಸ್ತ್ ಜನ ಒಳ್ಳೇರು ಅವಾ. ಅಣ್ಣ, ನಮ್ಮ ಉಳ್ಳಯ್ಯ ಆಪೈತು ಅನ್ನೊಂದು ಗೊತ್ತಿಜ್ಜಿ. ನಮ್ಮ ಆ ಸೈಡ್ ಪೊಯ್ಯ ಶಾಸ್ತ್ರ ಶಾಸ್ತ್ರ ಐಟ್ ಪೊಯ್ಯ. ಅಬ್ಬಾ, ಮುಂಚಿನ ವಾಕ್ಯ ಮುಲ್ಪ. ಸೋಕು ಬತ್ತಿತ್ತು. ಅಗಲು ಪೋಯರದ ಚಲ ಉಳ್ಳ ಎತ್ತಿಯ. ನಮ್ಮ ಮುಲ್ಪ ರಶ್ ಆ ಸೈಡ್ ಬೋರ್ಡ್, ಈ ಜನ ಮಿತ್ತು ಬೋರ್ಡ್. ನಮ್ಮ ಪ್ರವೀಣ ಬಲ್ತೊಂದು ಬೋತೆ. ಊರಿಗೆ ತುಂಬೆ ಮಿತ್ತು ಬೋತೆ. ನಾನು ನಾನು ಇತ್ತೆ ಅಯಣ್ಣಾಡೊಂದು ಬೋರ್ಡ್. ನನ್ನ ಏತು ಬರ್ತಾವ ಎಂಚನೆ ರಶ್ ಇತ್ತಂಡ ಲೇಟ್ ಆವು ತೋಜೋಡು. ನಮ್ಮ ಟಾಪ್ ಗೆತ್ತಿಯ. ಟಾಪ್ ಮುಲ್ಪ ವ್ಯೂ ಪಾಯಿಂಟ್ ಎಂಚ ಉಂಡು ತುಕ್ಕ. ವ್ಯೂ ಪಾಯಿಂಟ್ ಹತ್ತು ವ್ಯೂ ಎಂಚ ಉಂಡು ಬಂದು ಅತ್ತು ರೋಜಾವೆ. ಅಗಲು ಬೊಬ್ಬೆ ವಾಡೊಂದು ಉಳ್ಳೇರು. ತೂಕ ಮುಲ್ಪದ ವ್ಯೂ ಪಾಯಿಂಟ್. ಫ್ರೆಂಡ್ಸ್, ನಮ್ಮ ಐತೆ ಕುದ್ರೋಳಿ ಗೋಕರ್ಣನಾಥೇಶ್ವರ ಟೆಂಪಲ್ ಉಳ್ಳ. ಮುಲ್ಪ ನಮ್ಮ ಫ್ರೆಂಡ್ಸ್ನಕ್ಲು ಮತ್ತೆ ಫೋಟೋ ಶೂಟ್ ಮಲ್ತೊಂದುಲ್ಲೆ. ಟಾಪ್ ಮಸ್ತ್ ವ್ಯೂ ವ್ಯೂ ಉಂಡು ಅಂಚಾದ್. ನಮ್ಮ ಐತೆ ಮುಲ್ಪದ ವ್ಯೂ ತೂಕ ಅಂಚಿತುಲೆ. ಇತ್ತೆ ಮಸ್ತ್ ಜನ ಉಳ್ಳೇರು. ಮುಲ್ಪಡ್ದೆ ತೋಜು ನಿಕ್ಲೆಗ್ ವ್ಯೂ ಮಸ್ತ್ ಉಂಡು ತುಯರ್ಲ. ಅಂಚನೆ ಮಾತ ಫೋಟೋ ಶೂಟ್ ಉಂಡು, ಬಿಸಿ ಉಳ್ಳೇರು ಮುಲ್ಪ ಮಾತ. ತಾಕಲ್ ಹಿಡಿದು ಪೆಟ್ಟು ತಿನ್ಪ ನಾನು. ಮತ್ತೆ ಮಣ್ಣಗುಡ್ಡ ಪೋವೊಂದುಲ್ಲ, ಅಲ್ಪ ಟ್ಯಾಬ್ಲೆ ಬರ್ತೀನಿ ಅಂಚಾದ್ ಆಟೆ ಪೋವೊಂದುಲ್ಲೆ. ನಮ್ಮ ವಿಶ್ವತ್ ಭಟ್ರು ಮೇ ಬಣ್ಣಿನಿ ಅಲ್ಪ ಇಂದು ಟ್ಯಾಬ್ಲೆ ಬರ್ಪಿನಿ, ಅಂಚ ಬರ್ಪಿನಿ. ಇಜಾಂಡ್ ನಮಗೆ ಗೊತ್ತಿಜಾಂಡ್ ಆಯ ಬಣ್ಣ ಇಟ್ಟು ಗೊತ್ತಾಂಡ್ ಉಗಾರ್ದು ಬಣ್ಣಿನಿ ಅಂಚಿರು. ದಾಲ ಮಲ್ಪೊಡ್ಚಿಯ ಏರು ಚೆಂಡು ಎರಡು ಬಣ್ಣ ನಾನು ಅಂಚನೆ ಅಬ್ಬಾ ಅಬ್ಬ ಚೆಂಡದ ಕುಟುಂಬದ ಎಕಡೆ ಅವೇ ಬಂಡಿನತ್ತೆ. ಅಬ್ಬ ನನ್ನ ಆಡೆ ಮುಟ್ಟ ಪೋಡತ್ತ ಮಸ್ತ್ ಉಂಡು ಬೇರೆ ಅದು ಮಣ್ಣಗೋಟೆಗೆ ಆಡೆ ಗತ್ತು ಮಸ್ತ್ ಬೇರೆ ಉಂಡು. ಬೊಕ್ಕ ಪೋಯ್ ಆಡೆ ಗತ್ತಿ ಬೊಕ್ಕ ಎಂತುಂಡು ದುಕ್ಕ ಡಿಜೆ ಅವೊಂದುಂಡು. ಎಣ್ಣ ವಾಯ್ಸ್ಗೆ ಎಣ್ಣು ಒಂದು ಗೊತ್ತುಜಿ. ದೂಕ ಡಿಜೆ ಎಂಚುಂಡು ಬಂದು. ಆ ಸೈಡ್ ಉಂಟು, ಈ ಸೈಡ್ ಬಿಲಿನಲಿಕ್ಕೆ. ಮುಲ್ಪ ಡಿಜೆ ಒಂದುಂಡು ಎದುರು. ಆಮೇಲೆ ಬಿರೋಂಜಿ ಉಂಟು ತೂಕ ಆಟೆಗೆ ಪೋಯಿ. Right, good, left, good, shake my body, everybody. ಈ ಮಲ್ಲ ಚಪ್ಪಿಸ್ತು ಮಾರೆ ಮಾತ್ರ. ಅಂಚು ಬರಿಯಾ ಎದ್ದು ದುಂಬೋಯ್ ನೋಡಿ. ಲಾಲ್ಬಾಗ್ ಹೊರಡಿಗೆ. ಕೋಲ್ಡ್ ಕೋಲ್ಡ್. ಗೋಲ್ಡ್ ಕಾಕ. ಆರೆಂಜ್ ಆರೆಂಜ್ ಅವು ಉಂಡಾ? ಅದೇ ಪಣ ಜಾಪ ಅದ 15 ಹಿಂದೆಗೆ ಆಯ್ತು. ಹಿಂದೆ ಓಡ ನಿಜ ಇಲ್ಲ. ಫೈನಲಿ ಇಂದು ಬರಿಯ. ಮತ್ತು ಟಯರ್ಡ್ ಆದ್ ಮುಲ್ಪ ಕುಲ್ಲೊಂದೇರು ಕಾರ್ ಸೀಟ್ ಕಾಲೇಜ್ ಎದುರು. ಇತ್ತೆ ಲಾಸ್ಟ್ ದಾದ ಪಂಡ, ನಿಕುಲು ಏತಿನೇಟ ಕೋಸ್ಟಲ್ ಮೀಡಿಯಾ ಸಬ್ಸ್ಕ್ರೈಬ್ ಮಲ್ತಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಅಂಚೆ ನಿಕುಲ್ನ ಫ್ರೆಂಡ್ಸ್ಗಳ ಶೇರ್ ಮಲ್ಪುಲೆ. ದಾಯೆ ಇಂಚಿನ ಬೇತೆ ಬೇತೆ ಟೈಪ್ದ ವ್ಲಾಗ್ಸ್ ಪಾಡೊಂದಿಪ್ಪ, ವೆಯ್ಟ್ ಮಲ್ಪುಲೆ. ನನ್ನ ಇತ್ತೆ ಮಂಗಳದೇವಿ ಪೋಯರುಂಡು, ಅಲ್ಪ ಕೆಲವು ತಿರ್ಗೆರುಂಡು, ಐನು ಬೇತೆ ವ್ಲಾಗ್ ಪಾಡುವ. Thank you.